ವ್ಲಾಗ್ಸ್ ಎಂದು ಬರ್ದಾನೆ ಮಮಿತ ಇಜ್ಜಲ್ ಮಮಿತ ಇಜ್ಜಲ್ ಬಂದು. ಸೊ ಮಮಿತ ಗೊತ್ತಿಜ್ಜನ ನಮ್ಮ ವ್ಲಾಗ್ ಮಾಡಲ್ಲ. ಸೊ ಸರ್ಪ್ರೈಸ್ ಕೊರ್ಕ ಬಂದು. ಸೊ ಯಾನ್, ಬಿಬಾ, Sanjana. Okay, so let's move. ಇನಿ ಕಂಟಲ್ ದಾಪನಕಿನಿ ಸೀಮನ ಬರ್ಡೇ, ಮಮ್ಮಿ ತಕ್ಕನ ಫ್ರೆಂಡ್ ನ birthday. So let's move inside. So ಆ ರೈತ. Wait one second. Hi guys. ಮಮ್ಮಿ ತಗೊಂಡ್ಬೇಕು. ಮಮ್ಮಿ ತಕ್ಕ. ಹಾಯ್, ಸೀಮನ ಮೆಹಂದಿ. ಅರ್ಜೆಂಟ್. ಹಾಯ್, ಹಾಯ್ ಪಲ್ಲೆ, ಹಾಯ್. ನಮ್ಮ ಸೀಮಾ, ಓ ಸೀಮಾ ಲುಕಿಂಗ್ ಬ್ಯೂಟಿಫುಲ್. ಸೊ ಪ್ರಿಪರೇಷನ್ ಪೂರ ನನ್ನ ಮುಲ್ಪ ಕೇಕ್ ಕಟ್ಟಿಂಗ್. ಇನಿ ಜನವರಿಗೆ, ಇನಿ ಡಿಸೆಂಬರ್ 27, ನಮ್ಮ ಚಿಲಿಂಬಿಗುಡ್ಡೆಗೆ ಕುಮಾರಿ ಸೀಮಾ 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 ಮೇರು ಆಗಮನ ಆದ ಇನಿಕ್ 20 ವರ್ಷ ಆಂಡ್. ಸೊ ಆ 20 ವರ್ಷದ ಒಂಜಿ ನೆನಪುಗೋಸ್ಕರ ಎಂಗುಲಿನ ಬರ್ಡೇ ಸೆಲೆಬ್ರೇಷನ್ ಮಾಡ್ತೊಂದುಲ್ಲ. ಅದೇ. ರವಿ ಸರ್, ರವಿ ಸರ್ ಲೇಖ ಸ್ಪೀಚ್. ಅಭಿಪ್ರಾಯ. ಓಕೆ ಓಕೆ. ಅರ್ನ ಬರ್ತದೆ ತಾನೆ ಆರು ಬೇಲೆ. ಬರ್ಡೇ. ಏ ಶೋಕ್ ಲಿಪ್ಸ್ಟಿಕ್ ಪಾಡ್ಲೆ. ಅಲ್ಬಾರ್ದು, ಲೆತ್ತೊಂಬರ್ಲಿ. ಏ ಅವು ಅಡ್ಡಿ ಆತ್ ಬಿತ್ಕೊಂಡು ನೋಡ್ಸವು. ಬರ್ತ್ಡೇ ಗರ್ಲ್. ನೇರ ಅಸಾಲ್. ಅಂಡ್ ಮಿತ್ ಬ್ರೈಡ್ ಟು ಬಿ. ಆಗೋಲಿಲ್ಲ ಕಮಾಲ್ಸಲ್ಲಿ. ಕೇಕ್ Hey guys, welcome back to Mamita Tulu. Friend ಮುರಣಿ ಒಂಜಿ ನಮ್ಮ ಡಮ್ಮಿ ಬರ್ಡೇ ಆದಿತ್ತು. ಪ್ರೀ ಬರ್ಡೇ ಸೆಲೆಬ್ರೇಷನ್ ಆದಿತ್ತು. ಇನಿ ಇನಿ ಬರ್ಡೇ ದಾನಿ ಸೆಲೆಬ್ರೇಷನ್. ಸೊ ಮಾತ ಸೇರ್ದ ಮುತ್ತುಲೆ ಮಾತ ಚಂದ್ರ ಪಕ್ಕಿಲು ಮಾತ ಸೇರ್ದ. ಅಂಚನೆ ಪುಗ್ಗಲ ಉರ್ತೊಂದುಲ್ಲೆ ಜೋಕುಲ್ ಮಾತ ಕಾತೊಂದುಲ್ಲ. ರೇಪ ಪುಗ್ಗನ್ ಕೊನ ಫೋನ್ ಪಂದಲ್ಲಿ ನಿಂಬಿರಿಂಚಿ ನಿಂಬಿರಿಂಚಿ. ಗಾಳಿ ಮತ್ತೆ ನೆಟ್ ಜಿಂಜ ಒಂದಿಲ್ಲ. ಜಾಂಬೆ ಮಂದಲ್ ಕಲರ್ ಡ್ರೆಸ್. ಇನ್ನು ನಮ್ಮ ಸೀಮಂತನ ನಮ್ಮ ಪುಗ್ಗಿಯರು ತಂದಿಲ್ಲ. ಓಕೆ, ಪುಗ್ಗೆ ಯಾವ ಅಂಚನೆ ಸರ್ಪ್ರೈಸ್ ಈವೆಂಟ್ಸ್ ಎಂಕಲ್ನ ನಮ್ಮ ಪುಗ್ಗೆ ಕೂಡ ತೆನಿಕಲ್ ಬಿಕ್ಕಲ್ ಬಿಟ್ಪೆತ್ತೆ. ಅಲ್ಲ, ಇವಳ ಮಾತ ರೆಡಿ ಉಂಡಿಯಾ? ಸೀಸನ್ ಪುಗ್ಗ ಮಾಲ್ ಉಂಡಿಯಾ? ಅಲ್ಲ ತೂಲ. ಪಂಪೆಲ್ ಹೈವೇ. ಯೂಟ್ಯೂಬ್ ಚಾನಲ್ ಉಂಟು. ಅಂದೆ ಮುಲ್ಪ. ಅರೆ. ಕೇಕ್ ಮೇಲೆ ಪಾಡ ತುಳ ಕೇಕ್ ಪಾಡೊಚ್ಚಿ. ರಡ್ಡ ಪುಗ್ಗೆನ ಮೇ ಪಿರೊಂಜಿ ಉಂಡು ಮೇ ಮಕ್ಕಳು ನಾಯಿಜಿ ಮಾರ ರಟ್ಟೆನ್ ಪುಗ್ಗ ಉರ್ಪರೆ ಬುತ್ತಿ ಮಕ್ಕಳು. ಕೇಕ್ ಕಟ್ಟಿಂಗ್ ಅಂತ. ಪೂದಕ್ಕೊಂದು ಬರ್ಪಿನ. ಒನ್ ಸೆಕೆಂಡ್ ಪಾಪ, ಈ ಜೋಕು ಕಾತು ಒಂದಿಲ್ಲ. ನೆತುಲೆ ನಮ್ಮ ಡೆಕೋರೇಷನ್ ನಮ್ಮ ವೀರಣ್ಣನ ಲೆಕ್ಕಡು. ವೀರಣ್ಣ. ಆಡಿಯನ್ಸ್ ಮತ್ತೆ ಬರಕ್ ಪೋಲೆ ಚಪ್ಪಲ್ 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 ಪಾಡ ಅಂಚಿ. ಯೂಟ್ಯೂಬ್ ಚಾನಲ್. ನಮ್ಮ ಯೂಟ್ಯೂಬ್ ವಿಡಿಯೋ. ಹಿಸತಿ ನೆಲಕ್ಕೆ ಪಾಡ್ದಾರ. ಇಂಚ. Ready ದಾದ ಗೊತ್ತುತ್ತೆ ಸರ್ಪ್ರೈಸ್. So guys, ಅರೆಗ್ ಒಟ್ಟು ಸರ್ಪ್ರೈಸ್. ಸೀಮಾಗ್ ಗೊತ್ತು ಬಂದು ಒಂಜಿ ಸರ್ಪ್ರೈಸ್ ಪ್ಲಾನ್ ಮಲ್ದ, ಮಾತ ರೆಡಿ ಮಲ್ದ, ಒಂಜಿ ಮಲ್ಲ ಆಚರಣೆ, ಒಂಜಿ ಗೋಲ್ಡನ್ ಮೆಮೊರೀಸ್ ಮಸ್ತ್ ರೆಡಿ ಮಲ್ತೊಂದು. ಬ್ರೌನ್ ಹಾಕೊಂಡವು. ಸೈಲೆಂಟ್ ಕೊಡು man. Ready, one, two, three. ದಾದೆ ಸಮ ಫಸ್ಟ್. ಕಣ್ಣು ಗುಲಾಬಾವ್ಯ ಬುಡ್ತಾವ್ಯ ಫಸ್ಟ್. ನೂರಾರು ಕಾಲ ಸುಖವಾಗಿ ಬಾಳು, happy happy birthday. ಏ ಬುಲಿಪಡು ಬುಲಿಪುಲೆ ಬುಲಿಪುಲೆ, ಒಂಚೂರು ಬುಲಿಪುಲೆ ಕಣ್ಣು. ಸೋನ ಕೈಂಚಿ ಬಲ್ಲಿಗೆ ಈ ಲಕ್ಕಿ ಬಾಕಿಲ್ ಪಾಡ್ ಬಾಕಿಲ್ ಪಾಡ್ ಬಾಕಿಲ್ ಪಾಡ್ ಕೈ ಮಸ್ತ್. ಹಾ ಹಾ. ಸೀಮಕ್ಕಳ ಇರುವ ವರ್ಷದ ಪುಟ್ಟು ಪರ್ಬ. ಸೊ ಇನಿ ಕರೆಗೆ ಇರುವ ವರ್ಷ. ಸೊ ಈ ಇರುವ ವರ್ಷ ಅರೆ ತೂತು ಬೆಳೆತನಕುಲ್ ನಮ್ಮ ಒಂಚೂರು ಅಭಿಪ್ರಾಯ ಕೇನ್ ಗೊದಿರಲ್ಲ. ಸೊ ಪರೆ. ಇದಕ್ಕೆ ಸೀಮಾ ಮೇರು ಭೂಮಿಗೆ ಬತ್ತ ವರ್ಷ ಮೇರೇನು ಮೇರು ಚಿಲಿಮಿಗುಡ್ಡೆಗೆ ಬರ್ತದೆ. ಇದಕ್ಕೆ ಇರೋ ವರ್ಷ ಅಂಡ ಮೇರೇನು ಫಸ್ಟ್ ಮೇರು ಪುಟ್ಟಿನ lady question question ನಡೆದು ಇನಿ ಇದೇ ಕಲ್ತೀನಿ. ಪುಟ್ಟನ ಗುಂತರಿಗೆ ಮಸ್ತ್ ಅಬ್ಬ ಹೋಗೋದು ಚಟ್ಟ ಪನಿ ಬಂದ ಕುಂದೇರ್ಗೆ ಅಂಚ ಇತ್ತೆ ಮೆರ್ನ ಬಗ್ಗೆ ಪನೋಡಂಡ ಪದಕುಲ ತಿಕ್ಕುಜಿ ರಾಧ ಪನೋಡೊಂದು ಗೊತ್ತುಜ್ಜಿ. Last moment preparation ಅಂದ ಹುವೆ ಪೊಣ್ಣು ಮಸ್ತ್ ಬಂಗಾರು ರೇಟ್ಲ ಪಿರಿಯ. ಸೊ ಇತ್ತೆ ನೆಕ್ಸ್ಟ್ ನಮ್ಮ ಹಿರಿಯ ಕುಲಾಯನ ಕುಮಾರಿ ತೃಪ್ತಿ ಮೇರು ರಡ್ಡು ಪಾತ್ರ. ಫಸ್ಟ್ ನಾನು ಹುಡುಗರ ಕೊಟ್ಟೆ ಸೀಮಾ ಈ ಬಲೂನ್ ಲಕ್ಕಾನೆ ನನ್ನ ಒಬ್ಬೊಂದು ಒಂದು ತೋರ ಆವಡ್ ಮೇರು ಮೇರೆಗ್ ವಾ ಗಲಿಗೆ ನಾವು ಸೀಮಾ ಪಂದ್ ಪುದರ್ ದಿಯೇರ ಆಯ್ತು ಅರ್ಥ ಎಂಕ್ಲೆಗ್ಲ ಗೊತ್ತು ಚಾರೆ ದಾದ ಪಂದ್ಲೆ ಅರ್ಥ ಅಚ್ಚು ಬಾರಿ ಎಡ್ಡೆ ಪಣ್ಣು ಎನ್ನರ್ದು ಪಕ್ಕ ಚಿಲ್ಮಿ ಗುಡ್ಡಳು ಎಡ್ಡೆ ಪಣ್ಣು ಪಣ್ಣು ಅವು ಸೀಮಾ. ತೂಲಿಗೆ ಒಂದು ಸೀಮನೆ. ಈಗ ಈ ದೋಸ್ತ್ ಸಿ ಸೀಮಾ ದೋಸ್ತ ಅಮ್ಮ ರಡ್ಲೆ ಅಮ್ಮ. ಫಸ್ಟ್ ಶುರು ತಮ್ಮ ಪಲದ ಕುಮಾರಿ ಸೀಮಾ ಮೇರ್ನ ಅಮ್ಮ ಹಿತಾಕ್ಷಿ ಮೇರು ಒಂಜಿ ಪಾತ್ರ ಪಲದ ಇನ್ನ ಮಗನ ಬಗ್ಗೆ. ಮೋಯೆ ಮೋಯೆ. ಅಮ್ಮಂಗು ಮಸ್ತ್ ನಾಚಿಕೆ. Second mother. Second mother ಬಂದೆ ಚಿಕ್ಕಮ್ಮ. ಕುಮಾರಿ ಕುಮಾರಿ ಅಭಿಪ್ರಾಯ ಅದೇ ದೊಡ್ಡ. ದೂರ ಪತ್ತು. ಎನ್ನ ಬಾಯ್ ಫ್ರೆಂಡ್ ಎಲ್ಲ ಎನ್ನ ಬಾಯ್ ಫ್ರೆಂಡ್ ಗಲಾಟೆ ಬರ್ತೀನಿ. ಪಾತ್ರ ಮಸ್ತ್ ಮಹತ್ವವಾಗಿದೆ. ಹೆಂಗ್ ಸಪೋರ್ಟ್ ಅನ್ಪುಜಲ್ಲ ಎನ್ನ ಬಾಯ್ ಫ್ರೆಂಡ್ ಗೆ ಸಪೋರ್ಟ್. ಆ ಮದಿಮೆ ದಾನಿ ಹೋಗಿ ಸೀರೆ ತೆಕ್ಕೊರು ಅಂತ ದೊಡ್ಡ ಈರೊಂಜಿ ರಡ್ಡು. ದೊಡ್ಡ ಇನ್ನು ಪುಲ್ಲ ಇರುವ ವರ್ಷ ಇನಿ. ಏ ದಯ ಬಲಯ ಆಯುಧ ಆಯುಧ. ಒವೇ ಕಾರ್ಯಕ್ರಮ ಶುರು ಮಾಡ್ಕೊಂಡು ಆ ದೇವರ ಏನದು ದೊಡ್ಡ ದೀಪ ಪಟ್ಟಾಗ. ಈ ಲಕ್ಕಿ ಆಂಟಿ ದೊಡ್ಡ ದೊಡ್ಡ ಹ್ಯಾಪಿ ಬರ್ತ್ಡೇ. ಅವು ಹ್ಯಾಪಿ ಲ್ಯಾಂಪ್ ಇಂದು ಬರ್ಚೆ ಅವು ಪದ್ಯ ಬರ್ಚ. ಜನ್ಮವಿದ ಜನ್ಮದಿನ. ಒಂಜಿ ಒಂಜಿ ಕ್ಯಾಂಡಲ್ ತೈತೆ ಪತ್ತವ್ಯ. ಐತೆ ಗೊತ್ತಾವ್ ಸೀಮಾ ಕ್ಯಾಂಡಲ್. ಎಲ್ಲಿ ಕೂತಿದ್ದೀನಿ? ಸೊ ನೂಲ ಪೊತ್ತು ಒಂಚೆ ಅವಘಡ ನಡೆ. ಅವು ದೃಷ್ಟಿ ಗುಂಡು. ತಿರೋಡು ಗೆಂಡು. ಲಾಸ್ಟ್ ಲಾಸ್ಟ್ ಪೊತ್ನಾಗ ಫಸ್ಟ್ ಎಲ್ಲಿ ಆಪುಣ. ಅವು ನಮ್ಮ ಇಂಚ ದೀತೋಡಿ ಅಕ್ಕ. ದಾದಮೆ ನಿಕುಲ. ಮೆಲ್ಟ್ ಆಪುಂಡ. ಸುಪ್ರೀಂ ಕೋರ್ಟ್ ಉಲ್ಪುಂಡು ಬಾನ ಸರಕು. ಸುಪ್ರೀಂ ಕೋರ್ಟ್. ಇತ್ತ ಮೇರೆಗ್ ಆಯುಧನ ಹಸ್ತಾಂತರ ಮಂತೊಂದುಲ್ಲ. ದೊಡ್ಡ ದೊಡ್ಡ ಆಗ್ಬೇಕು. ದೊಡ್ಡ ಕೊರ್ಲಿ ನೀರು ಕೊರ್ಲಿ ಸೀಮಾ ಕೊರ್ಲಿ. ಆರು ಒಂಜಿ ಮನೆ. ಆಯುಧ ಹಸ್ತಾಂತರ ಅಂತ. Happy birthday to you. Happy birthday to you. Happy birthday to you, dear Seema. Happy birthday to you. May the good God bless you. May the good God bless you. May the good God bless you and keep you. Happy birthday to you. Seemaka. Happy birthday. ನಮ್ ಸೀಮಕನ್ birthday. ಪ್ರೀತಿಯ ಜನ್ಮದಿನವಿದಂ. ಪ್ರಿಯ ಸೇವೆ ಜನ್ಮದಿನವಿದಂ. ಸರ್ವದಾಮುದಂ ಶಂತನೋಸುತೆ ಸರ್ವದಾಮುದಂ ಪ್ರಾರ್ಥಯಾಮಹೇ ಭವಶತಾಯುಷಿ. ಪ್ರಾರ್ಥಯಾಮಹೇ ಭವಶತಾಯುಷಿ ಜೀವನಂ ತಮಾ ವಂಶರಕ್ಷತೋ. ತಿನ್ಪುಜಲ್ಲ ಅವು ಕೇಕ್. ಏ ಗಿಫ್ಟ್ ಕಲ್ಲೆ ನಮ್ಮ ಸೇಮ್. ಎಂಗ್ ಮಲ್ಲ ಪೀಸ್ ಆವೆ. ಚಾಕ್ಲೇಟ್. ತಿಂಡ್ರೆ. ಕ್ರೀಮ್ ಇಷ್ಟ. ಮಾತೊಂದು ಗ್ರೂಪ್. ಬಲೆ ಬಲೆ ಬಲೆ. ಸೊ ಒಂದು birthday gift. ಅದು ನಮ್ಮ ಯುವಕ ಮಂಡಲದ ಸಿಸ್ಟರ್ಸ್ ಆಯ್ನ. ನಮ್ಮ ಈ ಯಂಗ್ಸ್ಟರ್ಸ್. ಉಂಟು ಮಾಡುದಲ್ಲ ಫೋಟೋಗೆ ಅದು ಆಯ್ತು ಆಯ್ತು. ಐತೆ ಫೋಟೋ ತೆಪ್ಪಾಡು. ಆನಂದ ಬಾಷ್ಪ. ದೊಡ್ಡ. ಫೋನ್. ಗೊತ್ತಿಲ್ಲ. ಆಮೇಲೆ ಈತ ಕೇಕ್ ಕಟ್ಟಿಂಗ್ಲಾಂಡ್ ಈತ ತಿಂದ ರೆಡಿ ಆವೊಂದುಂಡು. ಜ್ಯೂಸ್ ಬಾವತ್ತನ ಮಾತ್ರ ತಿನ್ಕೊಂಡು ಬಿಜುರು. ಬಾಯ್ ಆಂಟಿ. ಲಾಸ್ಟ್ ಬರ್ತ್ಡೇ ಗಲ್ನ ಪರಿಸ್ಥಿತಿ ತೂಯಾರಿ ಗೈಸ್ ತುಲಿ ಅಲ್ಪ. ಅಡಿಪಿ ಅಡಿಪಿ. ಅಡಿ ಪೀಸ್. ಈ vlog net end ಮಂತೊಂದುಲ್ಲ. Thanks for watching, bye.